Dance, mommy dance. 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 ಓಹೋ, ಕರಾವಳಿ ಕರ್ನಾಟಕದ ಎಲ್ಲ ವೀಕ್ಷಕರಿಗೆ ಆತ್ಮೀಯವಾದಂತಹ ಸ್ವಾಗತ. ನಿಮ್ಮ ಮೆಚ್ಚಿನ ನಮ್ಮ ಟಿವಿಯಲ್ಲಿ ಮೂಡಿ ಬರುವಂತಹ ಸನ್ ಪ್ಯೂರ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 2 ತಾಯಂದಿರಿಗೋಸ್ಕರ ಮಾಡಿದಂತ ಈ ವೇದಿಕೆ ಕಲಾ ಪ್ರದರ್ಶನ ಆಗಿರಲಿ, ಆಪರ್ಚುನಿಟಿ ಆಗಿರಲಿ, ಯಾವುದೇ ಆಗಿರಲಿ, ನಮ್ಮ ತಾಯಂದಿರಿಗೆ ದ ಮೋಸ್ಟ್ ಅವೈಟೆಡ್ ರೀಸನ್ ಟು ರಾಕ್ ಅಂಡ್ ರೋಲ್. ಅದರ ಜೊತೆಗೆ ನಮ್ಮ ಕರಾವಳಿ ಕರ್ನಾಟಕದ ಎಲ್ಲ ವೀಕ್ಷಕರಿಗೆ ಇಟ್ ಈಸ್ ದ ಮೋಸ್ಟ್ awaited ಪ್ರೋಗ್ರಾಮ್ ನಮ್ಮ ಟಿವಿಯಲ್ಲಿ. ಸೊ ವೆಲ್ಕಮ್ ಬ್ಯಾಕ್ ಟು another new episode of Sun Pure Dance Movie Dance Season 2 powered by Ghadi Detergent, prophippo.com ಹಾಗೂ Citadel Developers. ನಮ್ಮ ಕಾರ್ಯಕ್ರಮದ ಕೋ-ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಅರುಣಾ ಮಸಾಲಾ, ಮೇಸ್ಟ್ರೋ ಇಂಟೀರಿಯರ್ಸ್, ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್. ಇವರಿಗೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ಈ ದಿನದ ಹೊಸ ಎಪಿಸೋಡ್ ಅನ್ನ ಪ್ರಾರಂಭಿಸ್ತಾ ಇದ್ದೇವೆ. This is happening at Forum Fiza Mall. ನಮ್ಮ ವೆನ್ಯೂ ಪಾರ್ಟ್ನರ್ಸ್ ಆಗಿದ್ದಾರೆ ಮಂಗಳೂರಿನ ಅತಿ ದೊಡ್ಡ ಸೆಂಟರ್ ಫಾರ್ ಶಾಪಿಂಗ್ ಫೋರಂ ಫಿಜಾ ಮಾಲ್ ಅಟ್ ಪಾಂಡೇಶ್ವರ್. ಇದರ ಜೊತೆಗೆ ನಮಗೆ ಹೆಚ್ಚಿನ ಸಹಕಾರವನ್ನು ನೀಡಿದ್ದಾರೆ ಕಾಸ್ಟ್ಯೂಮ್ ಕಾಟೇಜ್, ಓಪಿಲೆನ್ಸ್ ಹೇರ್ ಅಂಡ್ ಮೇಕಪ್ ಸ್ಟುಡಿಯೋ. ಇವರಿಗೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ಇಟ್ಸ್ ಟೈಮ್ ಟು ಕಾಲ್ ಆರ್ ಜಡ್ಜಸ್ ಫಾರ್ ದ ಶೋ. And it's time to reveal our 3 judges, Arun Alwa sir, Chira Shri and Elton Mascarenas. Hi, hello, ಹೇಗಿದ್ದೀರಾ? ಓಕೆ, ಆಲ್ ಗುಡ್. ಜಡ್ಜಸ್ ಮೂಲ್ ಗೊತ್ತಾ ಒಂದಿಜ್ಜಿ ಕೂಲ್ ಮಮ್ಮೀಸ್ ಬತ್ತದ ಸ್ಟೇಜ್ ಹಾಟ್ ಮಲ್ತೊಂದಿಲ್ಲಾರ ಅಥವಾ ಹಾಟ್ ಮಮ್ಮೀಸ್ ಬತ್ತದ ಕೂಲ್ ಪರ್ಫಾರ್ಮೆನ್ಸಸ್ ಕೊರೊಂದಿಲ್ಲಾರ ಅಂತ ರಿಯಲಿ ಡೋಂಟ್ ನೋ. Just waiting for the next performance. So all the best and all the best participants and all the best veekshakare, because you need a lot of guts to see these mummies come and dance here. Indina first participant barta idare Manipaladinda Reeni Shetty. Beautiful, sweet, short and smiling. So the S factor of Reeni Shetty here on stage.
chum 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 chum. Oh, Rini, party animal from Manipal. ಅಂದೆ ಅಂದೆ ಮಸ್ತ್ ಪಾರ್ಟಿ ಮಲ್ಪುವಾರ್ಗೆ ಇಜ್ಜಿ ಇಜ್ಜೆ ಅಲ್ಪ ಡಾನ್ಸ್ ಮಾಡ್ತಾನೆ ಓ ಮ್ಯೂಸಿಕ್ ಅಣ್ಣ ಮಲ್ಲೇಜಿ ಯು ಕೀಪ್ ಆನ್ ಡಾನ್ಸಿಂಗ್ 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 ಕರೆಕ್ಟ್ ಓಕೆ ಇನಿ ನರ್ವಸ್ನೆಸ್ ಇತ್ತನೆ ಫಸ್ಟ್ ರೌಂಡ್ ಬರ್ನಾ ಪಂದಿತ್ತಾರೆ ಐ ವಾಸ್ ನರ್ವಸ್ ಇಂಗ್ ಬಾಡಿ ನಿಂಗೆ ದಾದಾ ಅಂತ ಗೊತ್ತಿಸಿ ಇದೇ ಬತ್ತೆ ಪನ್ನಿ ಅಂಡ್ ಯು ಆರ್ ಸೇಯಿಂಗ್ ದಟ್ ಇನಿ ನರ್ವಸ್ನೆಸ್ ಡಾನ್ಸ್ ಮಾಡ್ತಾರೆ ಅಂಡ್ ಬಿಂದಾಸ್ ನಾಚೋ ನರ್ವಸ್ನೆಸ್ ಇತ್ತಂಡೆ ಅವು ಏಪಾ ನೆಕ್ಸ್ಟ್ ರೌಂಡ್ ಈ ಫೈನಲ್ ಮುಟ್ಟ ಲಂಚನೆ ಪಂಡ್ ಫೈನಲ್ ಎತ್ತಿಬೋಕ ಆಯ್ತು ಒಂಚೂರು ಆರಾಮ ಅಂಡು ಅನ್ಪರ ಇಸ್ ಇಟ್ ಬೆಟರ್ ಸ್ಟೇಜಿಗೆ ಒಂಚೂರು ಯೂಸ್ ಟು ಆಯಾರ ಐತೆ ಚೂರ್ ಬೆಟರ್ ಓಕೆ ಏರ್ ಬೈದಿರಿ ನೊಟ್ಟಿಗೆ ಸಿಸ್ಟರ್ ಲಾಸ್ಟ್ ಟೈಮ್ ಫ್ರೆಂಡ್ ಬತ್ತಿತ್ತೀರಿ ಸಿಸ್ಟರೇ ಬರ್ತೀನಿ ಲಾಸ್ಟ್ ಟೈಮ್ ಸಿಸ್ಟರೇ ಬತ್ತಿತ್ತೀರಿ ಲಾಸ್ಟ್ ಟೈಮ್ ಇರ್ ಬರ್ನಾಗ ಆಡಿಷನ್ಗೆ ಹಸ್ಬೆಂಡ್ಗೆ ಪಂದು ಬತ್ತಿತ್ತು ಜಾರು ಆಡಿಷನ್ ಸಿಲೆಕ್ಟ್ ಆಂಡ ಪೋದು ಪನ್ಪೆಂದು ಪಂದಿತ್ತಾರು ಕರೆಕ್ಟ್ ಇತ್ತೆ ಪಂತಾರೆ ಪಂತೆ ಫಸ್ಟ್ ನಿಜ ಪಂತಾರೆ ಈಚೆ ಪಂತೆ ನಾದ ಬಂಡೇರ್ ದಾದ ಪಂತಿಜೇರಿ ದಾಲ ಪಂತಿಜೇರು ಪಂಡ ಪೋಂದ ಪಂತಿಜೇರು ಪೋಡ್ಚಿನ್ಲ ಪಂತಿಜೇರು ತಾತ ಪೋಡಣ್ಣ ಮಲ್ಪಡ ಅಂಚ ಬಂಡೇರ್ ಅಂಚ ನೋ ಪ್ರಾಬ್ಲಮ್ ಇಂಚನೆ ಶೋಕ್ ಡಾನ್ಸ್ ಮಾಡ್ತಿದ್ದೀರಿ ಫೈನಲ್ಸ್ಗೆ ರೀಚ್ ಆಂಡ ಬೊಕ್ಕ ಬತ್ತು ಬಂದ್ಬೇರಿ ನಮ್ಮ ಟಿವಿ ಇದು ಫೈನಲ್ಸ್ ಇಡಲ್ಲ ಡಾನ್ಸ್ ಇಡು ಎನಿವೇಸ್ ವೆರಿ ನೈಸ್ಲಿ ಡನ್ ಓಕೆ ಜೋಕ್ಸ್ ಪಾರ್ಟ್ ಜಡ್ಜಸ್ಗೆ ಏನು ಚಾಂಡಂತೂಗ ರೈಟ್ ಓಕೆ ಲೆಟ್ ಸ್ಟಾರ್ಟ್ ವಿತ್ ಎಲ್ಚಿನ್ ಮ್ಯಾಸ್ಕರೇನಸ್ ಓಕೆ ಹಾಯ್ ರಿನಿ ಹಲೋ ಹಾಯ್ ತುಳು ಬರ್ಪಣದ ಅಂದನ್ ಸೂಪರ್ ಓಕೆ ಫಸ್ಟ್ ಆಫ್ ಆಲ್ ಇರ್ ಫಸ್ಟ್ ಸ್ಟಾರ್ಟ್ ಮಂತಾರತೆ ಸ್ಟಾರ್ಟ್ ಮಂತದ ಏನೊಂಜಿ ಹಿಪ್ ಮೂವ್ಮೆಂಟ್ ಮಂತಾರ 2 ಸತಿ ಮಂತಾರ ಬಾರಿ ಲಾಯಕ್ ಇತ್ತು ನೈಸ್ಲಿ ಇಟ್ ವೆರಿ ಸ್ಮೂತ್ ಇಟ್ ವಾಸ್ ವೆರಿ ನೈಸ್ ಹಿಪ್ ಮೂವ್ಮೆಂಟ್ ಬೊಕ್ಕ ಕೈ ಮಿತ್ ಮಾತ್ರ ಟಕ್ ಟಕ್ ಮಂತಾರ ವೆರಿ ನೈಸ್ ಮೂವ್ಮೆಂಟ್ ಓಕೆ your lower portion dancing wise your lower body is very flexible and nice, especially your hips very nice. I ke belly chain part there. Okay, secondly I felt as you said you accept mantaraven ira face id ir nervous andala face id tujare belli gottade when you come on stage your stage bannaka bindas nalli play, don't think energy lights undu camera undu judges to pair, just be yourself, okay? And for sure you're looking very pretty. Thank you. Very pretty, okay? And one more thing, okay, I felt dancing unnade mast basic and you have that potential nanla upgrade malpoli, okay? And one small this thing to the choreographer mata choreographers mummy nakle air kalpaver, please note it down, nikala track transitions clean ippad ijanda transition clean itti janda aita dance the feeling pokun will get haywire nama mind divert upon, so please make sure, okay? Good job, keep it up. All the best. Thank you so much. Really smile. Okay, let's go to Chirashri Enchand Rini Shetty Arna performance. Hi Rini. Hello. Okay, so nice costume, you're looking really pretty with a smile. Thank you. You have a nice smile actually. And away sir paneleka dance on your basic under, so next level just upgrade it, okay? Yeah, sure. Thank you, all the best. Thank you. Thank you so much Arun Alva sir. ರಿನಿ ಶೆಟ್ಟಿ ಎಂಚೊಲ್ಲರು ಹುಷಾರುಲ್ಲಾರತ್ತೆ ಓಕೆ ಬಾರಿ ಶೋಕ್ ತೋಜೊಂದುಲ್ಲ ರಿನಿ Thank you. ಅಂಡ ಏ ದಿನ ನಡ್ದಿಂಚ ಪ್ರಾಕ್ಟೀಸ್ ಮಂದೊಂದುಲ್ಲ ರೀ ನಿಕ್ಕ 10 days 1 hour ಮಾತ್ರ, half an hour 1 hour every day. ಓಕೆ ಕೊರಿಯೋಗ್ರಫಿ ಈರೇ ಮಂತಾರ ಬೇತಕ್ಲು ಮಂತಾರ ಏನ ಫ್ರೆಂಡ್ ಕೊರಿಯೋಗ್ರಾಫರ್ ಆಲ್ ಮಲ್ ಕಲ್ಪೈ ಓಕೆ ಆರ್ ಪಂಡಿ ಲೆಕ್ಕನೆ ಮಂತದಾರ ಅದು ಕಮ್ಮಿ ಮಂತದಾರ ಪಣ ಒಂಚೂರು ಗ್ರೇಸ್ ಅವೇ ನರ್ವಸ್ನೆಸ್ ತೋಜ ಹೊಡ್ಚಿ ಸ್ಮೈಲ್ ಮಲ್ತದ ಮಲ್ಪಲ ಪನ್ನೊಂದು ಇತ್ತಲು ಅವೇನ್ ಮಲ್ದು ಜಾರ್ nervousness ತೋಜಾದಾರೆ ಸ್ಮೈಲ್ ಪೋತುಂಡು. ಓಕೆ ಸಾಂಗ್ ಸೆಲೆಕ್ಷನ್ ಎಡ್ಡೆ ಎತ್ತಂಡು ಆಂಡ ಇರ್ನ ಫೇಸ್ ಇಡ್ ಗೊತ್ತಾವೊಂದು ಇತ್ತಂಡು ದಾದನ ಬೋಡಿಗೆ ಒಂದು ನೆಕ್ಸ್ಟ್ ದಾದನ ಇನ್ನೊಂದು ಇತ್ತಲಾಗೆ ಮಂತೋ ಇತ್ತಾರೆ. ಅದರ್ವೈಸ್ ಕೊರಿಯೋಗ್ರಫಿ ಸೂಪರ್ ಬಿತ್ತಂಡು ಬೇಸಿಕ್ ಆಂಡಲ್ಲ ಸೂಪರ್ ಬಿತ್ತಂಡು
ಆಂಡ ಇರ್ ಮನ್ಪುನ ಸ್ಟೈಲ್ ಪಂಡ ಇರೆಗ ಇನ್ ಮಂತುದೊಲಿ ಕುಡಲ ಶೋಕ್ ಮಂತುದೊಲಿ ಇರ ಇನ್ ಥಿಂಕ್ ಮಂತೊಂದೆ ಒಂಜೊಂಜಿ ಸ್ಟೆಪ್ ನೆಕ್ಸ್ಟ್ ಸ್ಟೆಪ್ ಎಂದೊಂದು ಮಂತೊಂದು ಪೋಯಿನಡ್ದ ಹತ್ರ ಚೂರು ಇರ್ನ ಡ್ಯಾನ್ಸ್ ವೀಕ್ ಆತನತ್ತಂದೆ ಇರೆಗ ಕುಡಲ ಪೊಟೆನ್ಷಿಯಲ್ ಉಂಡು ಮನ್ಪುನಂಚಿನ ಓಕೆ ನೆಕ್ಸ್ಟ್ ನೈಟ್ ರೌಂಡ್ ಸಿಲೆಕ್ಟ್ ಆಯಿರಂದಾಂಡ ಈ ಅದು ಇಂದೇಡ್ದು ಎಡ್ಡೆ ಪರ್ಫಾರ್ಮೆನ್ಸ್ ತೋರಿಪೋಡು ಓಕೆ ಓಕೆ ಆಲ್ ದ ಬೆಸ್ಟ್ ಕುಡಂಜಿ ಕಂಡೀಷನ್ ಲ ಪಾಡ್ವಾರ ಅರುಣ್ ಸರ್ ಪಲ್ಲೆ ನೆಕ್ಸ್ಟ್ ರೌಂಡ್ ಸಿಲೆಕ್ಟ್ ಆಂಡ ಆರ್ನ ಕಣನೆ ಒಟ್ಟಿಗೆ ಡಾನ್ಸ್ ಮಾಡ್ಕೊಂಡು 100% ಕಂಡನೊಟ್ಟಿಗೆ ನೆನ್ಪೋಡು ಪಂಡಾರ್ ಪನೋಡೆ ಪೋದು ಪನೋಡೆ ಅನ್ ಪೋಂದು ಲೀರ್ ಬರೋಡೆ ಬರೋಡೆ ಅಂತ ಪನೋಡು ಓಕೆ ಅಂಚನ ಮಾತ್ರ ನೆಕ್ಸ್ಟ್ ರೌಂಡ್ ಓಕೆ ಓಕೆ ಥ್ಯಾಂಕ್ ಯು ಅರುಣ್ ಸರ್ ಇನಿ ಎಂಚಿನ ನೆಕ್ಸ್ಟ್ ರೌಂಡ್ ಪೋಪುನಂಡ ಹಸ್ಬೆಂಡ್ ಬರುವೇರೆ ಡಾನ್ಸ್ ಮಲ್ಬರೆ ಗೊತ್ತಿಜ್ಜಿ ಇನಿ ಬೋತ್ ಪನ್ಲೆ ನೆಕ್ಸ್ಟ್ ರೌಂಡ್ ಲಾ ಸಿಲೆಕ್ಟ್ ಆತೆ ನನ್ನ ಡೈರೆಕ್ಟ್ ಫೈನಲ್ಸ್ ಇರ್ ಬರೋಡೆಗೆ ಅಂತ ಪನ್ನಂಡ ಬರುವೇರೆ ಬರುವೇರೇನು ಓಕೆ ಎನಿವೇಸ್ ಆಲ್ ದ ವೆರಿ ಬೆಸ್ಟ್ ವೆರಿ ನೈಸ್ಲಿ ಡನ್ ಥ್ಯಾಂಕ್ ಯು ಸೋ ಮಚ್ Dance, mommy, dance. Dance, mommy, dance. Dance, mommy, dance. Yes, welcome back after the break to your favorite show that is none other than the number one reality show of coastal Karnataka. That is Sun Pure Dance Mummy Dance Season 2. ಖಂಡಿತದಲ್ಲಿ ಸಿಗುವಂಥದ್ದು ನಿಮಗೆ ಮನೋರಂಜನೆ ಆ್ಯಂಡ್ ಮನೋರಂಜನೆ ತಾಯಂದಿರು ತಮ್ಮ ಕಲೆಯನ್ನು ವ್ಯಕ್ತಪಡಿಸುವಂಥ ಒಂದು ವೇದಿಕೆ. ಇನ್ನು ಮುಂದೆ ಬರುವಂಥ ಒಬ್ಬ ಕಲಾವಿದೆ ಅಥವಾ ಒಬ್ಬ ತಾಯಿಯ ಬಗ್ಗೆ ನಾನು ಹೇಳಬೇಕು. ಅವರು ಹುಡುಗರು ಯಾವ ರೀತಿ ಹಿಪ್ ಹಾಪ್ ಮಾಡ್ತಾರೆ ಅದಕ್ಕೆ ಅವ್ರು ಯಾವುದೇ ರೀತಿಯಲ್ಲೂ ಕಡಿಮೆ ಇಲ್ಲ ಅಂತ ಉತ್ತರ ಕೊಡೋದಕ್ಕೆ ಬರ್ತಾ ಇದ್ದಾರೆ. ದಟ್ ಇಸ್ ನಾನ್ ಅದರ್ ದ್ಯಾನ್ ಶ್ವೇತಾ ಬಂಗೇರ ಅವರು. put your hands together and please welcome the mommy on the stage. दहलीज पे मेरे दिल की जो रखे है तूने कदम, तेरे नाम पे मेरी जिंदगी लिख दी मेरे हमदम. हाँ सीखा मैंने जीना कैसे जीना, हाँ सीखा मैंने जीना मेरे हमदम. ना सीखा कभी जीना कैसे जीना, ना सीखा जीना तेरे बिना हमदम. बजने ते धड़क धड़क ढोल ताश धड़क धड़क भंडारा झिड़क झिड़क मल्हारी. खड़क धड़क भड़क साली चटक मटक फटक साली दुश्मन की देखो जो फाट लावली. अरे बजने ते धड़क धड़क ढोल ताश धड़क धड़क भंडारा झिड़क झिड़क मल्हारी. खड़क धड़क भड़क साली चटक मटक फटक साली दुश्मन की देखो जो फाट लावली. बजने ते धड़क धड़क ढोल ताश धड़क धड़क भंडारा झिड़क झिड़क मल्हारी. खड़क धड़क भड़क साली चटक मटक फटक साली दुश्मन की देखो जो फाट लावली. अगर कोई म्यूजिक फील कर सकता है देन एनीबॉडी कैन डांस. ओ
ಸೂಪರ್ ಮಸ್ತ್ ಸೂಪರ್ ಆದ್ ಮಲ್ತಾರೆ ಅಂಡ್ ಒವ್ವೆ ಆಣುಲೆಗ್ಲ ಕಮ್ಮಿ ಜೀಂದ್ ಸತ್ಯ ಪಂಡಗಿರಲ್ಲ ತಿಳ್ಪೋರ ದಟ್ ಈಸ್ ಅ ಫ್ಯಾಕ್ಟ್ ಬಾರಿ ಶೋಕ್ ಡ್ಯಾನ್ಸ್ ಮಲ್ತಾರೆ ಅಂಡ್ ಇರ್ರೆಗ್ಲ ಕಮ್ಮಿ ಜರ ಇರು ಐನ್ ಪ್ರೂವ್ ಮಲ್ತಾರೆ ಅಂಡ್ ಇರು ಪೋನ ಕೊಂಚ ಎಲ್ಲಿ ಬೇಲೆ ಮಲ್ಪೋಡು ಈ ಕೆಲವು ಒಂದು ಮಾತ ಕಲರ್ ಮಾತ ಮಲ್ತಾರೆ ಅದೇನು ಅರ್ಥ ಬೋಡಿರು ಅವೇ ಇದನ್ನ ಪಂಗ ಹಾಪಣೆಗ್ಲಿಗೆ ಎನಿವೇಸ್ ಎಂಚಾಣಂದು ಕೇರ್ನೆಗೆ ದುಂಬು ಈರೆಗೆ ಎಂಚಾಣ್ ಅಕ್ಲೆಗೆ ಎಂಚಾಣಂದು ಕೇರು ಬಟ್ ಈರೆಗೆ ಎಂಚಾಣ್ ನಾಟ್ ಬ್ಯಾಡ್ ಎಟ್ ಆಂಡ್ ಮಲ್ತದೆ ಅದ ಈರ್ ಮಲ್ದಾರಿ ಮಲ್ದಿಜ್ ನೇರ್ ಪನ್ನಿದ್ದ ಆ ಅಕ್ಲೆಗೆ ಏನ್ಗ ಎಂಚಾಣ್ ಅಕ್ಲೆಗೆ ಫಸ್ಟ್ ಆಫ್ ಆಲ್ ಅರುಣಾಲು ಸರ್ ಇರೆಗೆ ಎಂಚಾಣ್ ಶ್ವೇತ ಬಂಗೇರ ಎಸ್ ಸರ್ ಎಂಚೊಲ್ಲರು ಅವು ಕೇನೋಡು ಆ್ಯಪ್ ಸರ್ ಪ್ಲೀಸ್ ಸಾರಿ ಎಸ್ ಹುಷಾರಿಲ್ಲ ಓಕೆ ಏರ್ ಕೊರಿಯೋಗ್ರಫಿ ಮಂತೀನಿ ಸ್ಟಾನ್ಲಿ ಪಂದ ಅದು ಬೈಚೇರ್ ಮಾತ್ರ ಮುಲ್ಪ ಬೈಚೇರ್ ದಾನೆ ಶೂಟಿಂಗ್ ಪೋತೆರ ನಾನು ಶೂಟಿಂಗ್ ಅರೆಗೆ ಹುಷಾರುಂಡದೆ ಆರು ಹುಷಾರಿಲ್ಲ ಆಲ್ಲ ಹುಷಾರಿಲ್ಲ ಓಕೆ ಎಸ್ ಸರ್ ಓಕೆ ಏತಿ ನಡಿಚೆ ಮಂತಾರೆ 1 ವೀಕ್ ಇರ್ದ ಪ್ರಾಕ್ಟೀಸ್ ಮಾಡ್ತಂದೆ ಓಕೆ ಸೊ ಇರೆಗೆ ಎಂಚಾಂಡ್ ಇರ್ನ ಪರ್ಫಾರ್ಮೆನ್ಸ್ ಎಟ್ ಆಂಡ್ ಓಕೆ ಇರ ಸ್ಟಾರ್ಟಿಂಗ್ ಟು ಸ್ಟಿಲ್ ಎಂಡ್ ಇರ್ನ ಎನರ್ಜಿ ಎಡ್ಡ ಎತ್ತಂಡು ಬಟ್ ಕೊರಿಯೋಗ್ರಫಿ ಒಂದು ವೀಕ್ ಇತ್ತಿನದೆ ನೋಡಿ ಒಂಜಿ ಬೊಕ್ಕೊಂದದ ಒಂಡ ಇರ ಮಂತೊಂದು ಇತ್ತಿನ ಪ್ರತಿ ಸ್ಟೆಪ್ಪಲ್ಲ ಒಂಜಿ ಕ್ಲೀನ್ ಆದಿಜ್ಜಾಂಡ ಫಿನಿಶಿಂಗ್ ಇಜ್ಜಾಂಡ ಒಂಜಿ ನೆಕ್ಸ್ಟ್ ಸ್ಟೆಪ್ ಆಪ್ ಹಿಡಿದು ಮುಂದೆ ಟಾಕ್ ಅಂತ ನೆಕ್ಸ್ಟ್ ಪಂಡ ಒಂದು ಫಿನಿಶಿಂಗ್ ಟೋಟಲ್ ಓಕೆ ಸೆಕೆಂಡ್ ಕಿರ್ ಸಾಂಗ್ಸ್ ಮೈಕಲ್ ಜಾಕ್ಸನ್ ಸಿಲೆಕ್ಟ್ ಮಂತಿನ ಕರೆಕ್ಟ್ ಅಂಡ ಅವು ಎಡ್ಡೆ ಒಂಜಿ ಟ್ರೈ ಮಂದಿದ್ದಾರೆ ಬಟ್ ಆ ಮೈಕಲ್ ಜಾಕ್ಸನ್ ಸ್ಟೆಪ್ ಪೂರ ಮಂತೊಂದಿತ್ತಾರದೆ ಅವು ಕ್ಲೀನ್ ಇಜ್ಜಾಂಡ್ ಒಂಜಿ ಅರ್ಧಡೆ ಬುಡೊಂದಿತ್ತಾರೆ ಪಂಡ ಒಂಜಿ ಸ್ಟ್ಯಾಂಡ್ ಒಂಜಿ ಉಂತು ಒಂಜಿ ಟಕ್ ಅಪುರ ಕ್ಲೀನ್ ಕೊಡೋದು ಇಂಚ ಅಂಚನೆ ಪೋಂದಿತ್ತು ಸೊ ಡ್ಯಾನ್ಸ್ ವೈಸ್ ಮಸ್ತ್ ವೀಕ್ ಇತ್ತು ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಬಟ್ ನೋ ಪ್ರಾಬ್ಲಮ್ ಎಟ್ ಆಲ್ ವಿ ನೆವರ್ ನೋ ದಾದಾ ಅಪ್ಪು ನೆಕ್ಸ್ಟ್ ರೌಂಡ್ ಪೋಪರ ಇಜ್ಜ ಅಂತ ಬಟ್ ಹೋಪ್ಸ್ ಬೋಡೇವಲ್ಲ ಆ್ಯಂಡ್ ನಮ್ಮ ಚಿರಶ್ರೀ ಅಂಚನ್ ಆರ್ ದಾಯಕಂದು ಗೊತ್ತು ಯಾರು ಜಡ್ಜ್ಮೆಂಟ್ ಕೊಡ್ಬೇರು ಆರ್ ನಾ ಅದಿ ಗೊಬ್ಬರು ಪಳ್ಳಿ ಇರಾಗ ಎಂಚಾണ് Hi Shweta. Hi ma'am. So irna overall energy at death and even your effort was good, but I'm not satisfied with the choreography as sir paneleka way steps mata clean ittaji. Yeah, So because our edda malder choreographer enna fault onchu. okay, it's okay Mallaji. Next time okay better try Mazla. Okay, thank you. All the best. ವಾವ್ ನಿಜವಾದ ಒಂಜಿ ಶಿಷ್ಯ ಎಂದು ಪಂಡ ಈರು ಕೊರಿಯೋಗ್ರಾಫರ್ ಬಂದಾಗ ಈರು ಬುಡ್ದು ಕೊರ್ಬಿಚಾರ್ ಅವು ಎನ್ನೆ ಮಿಸ್ಟೇಕ್ ಕೊರಿಯೋಗ್ರಾಫರ್ ನಾತ್ ಅದೇ ದಯಕ್ ಪಂಡ ಅವ್ರ ಪ್ರೋಗ್ರಾಮ್ ತೂಪಿರೋದು ನೆಕ್ಸ್ಟ್ ಆಕ್ಚುಲಿ ಎಡೆ ಮಲ್ದಿದ್ದೇರ ಅವೆನ್ನ ಒಂಚ ಎನರ್ಜಿ ಜಾಸ್ತಿ ಅನ್ನ ಸ್ಟೆಪ್ ಅಡಿಗೆ ಅರ್ಧ ಅಂದೆ ನಲ್ಲೊಂಜಿ ಜಜ್ಮೆಂಟ್ ಉಂಟು ಅವೇ ಓಕೆ ಎಲ್ಟನ್ ಪ್ಲೀಸ್ ಇರಗೆಂಚಾನ್ ಹಾಯ್ ಶ್ವೇತಾ ಹಾಯ್ ಸರ್ ಶ್ವೇತಾ ಒಂದೇ ಇದನ್ನ ಲೆಫ್ಟಿಗೆ ಬಲ್ಲೆ ಬಸ್ ಓಕೆ ಫಸ್ಟ್ ಆಫ್ ಆಲ್ ಈ ಸ್ಟಾರ್ಟ್ ಮಲ್ಪುನಾಗ ನೋಡದೆ ಯು ಸ್ಟಾರ್ಟೆಡ್ ಸಿಂಗಿಂಗ್ ಇಟ್ ವಾಸ್ ನಾಟ್ ನೆಸೆಸರಿ ಬುಡ್ಚಿತ್ತಿನ ದ್ಯಾಪಂಡ ಮೇಲ್ ಲಿರಿಕ್ಸ್ ಅಗೇನ್ ಮಮ್ಮೀಸ್ ಮಾತಿರ್ಲ ಕಾನ್ಸಂಟ್ರೇಟ್ ಮಾಡ್ಲ ನೆಟ್ ಮೇಲ್ ವಾಯ್ಸ್ ಬಂದಾಗ ಪ್ಲೀಸ್ ಸಿಂಗ್ ಮಲ್ಪೋಡ್ಚಿ ಓಕೆ ಆ್ಯಂಡ್ ಓವರ್ ಆಲ್ ಡಾನ್ಸ್ ಇಟ್ ವಾಸ್ ಗುಡ್ ನಾಟ್ ಬ್ಯಾಡ್ ನಾಟ್ ಗ್ರೇಟ್ ಬಟ್ ಗುಡ್ ಓಕೆ ಕೆಲವು ಮೂಮೆಂಟ್ಸ್ ಉಂಡದೆ ಇರು ಮತ್ತು ಕಂಪ್ಲೀಟ್ ಮಂತೊಂದು ನಿಜ ಈ ಸ್ಟೆಪ್ ಇದೆ ಒನ್ ಮಲ್ಪುನಾಗ ಇರು ಒನ್ ಬುಡೊಂದುಲ್ಲಾರು ಓಕೆ ಎನಿಥಿಂಗ್ ಲೈಕ್ ಹಿಪ್ ಹಾಪ್ ಮಲ್ಪುನಾಗ 1 2 3 4 ಸ್ಟೇ ಇರು 1 2 ಆ ಕಂಪ್ಲೀಷನ್ ಇಸ್ ಜನ್ ಮೂಮೆಂಟ್ ಓಕೆ ಸೆಕೆಂಡ್ ಆ ಲಾಸ್ಟ್ ಸಾಂಗ್ ಇರು ಬಾಲಿವುಡ್ ಸ್ಟೈಲ್ ಮಲ್ಪೋಡಿತ್ತು ಸಮಥಿಂಗ್ ಬಿಕಾಸ್ ಈರ್ ಮೈಕಲ್ ಜಾಕ್ಸನ್ ಮಂತಾರತ್ತೆ ಇಟ್ ವಾಸ್ ದಟ್ ಸಾಂಗ್ ವಾಸ್ ನಾಟ್ ಡಿಮಾಂಡಿಂಗ್ ಅನ್ಲೆಸ್ ಅಂಡ್ ಅಂಟಿಲ್ ಈರ್ ಮಿಕ್ಸ್ ಮಂತಿದ್ದಾರೆ ಮೈಕಲ್ ಜಾಕ್ಸನ್ ಒಟ್ಟಿಗೆ ಗೊತ್ತಾನೆ ಬುಮ್ ಟಾಕ್ ಚಿಕ್ಕಿ ಅವು ಮಿಕ್ಸ್ ಮಲ್ಪೋಡಿತ್ತೇನೆ ಒಂದು ನಾರ್ಮಲ್ ಬಾಲಿವುಡ್ ಸಾಂಗ್ ಹೋಗಿ ಇರ್ ಮಂತನ್ನ ಯು ಆರ್ ಡೂಯಿಂಗ್ ಹಾಲಿವುಡ್ ಇನ್ ಬಾಲಿವುಡ್ ಅವು ಟೂ ಡಿಫ್ರೆಂಟ್ ಥಿಂಗ್ಸ್ ಯು ಹ್ಯಾವ್ ಟು ಮರ್ಜ್ ಅವು ಒಟ್ಟಿಗೆ ಮಂತದ ಮಿಕ್ಸ್ ಮಂತದ ಇರ್ ಮಂತನ ಅವು ಸೂಪರ್ ಆತು ಓಕೆ ಓವರ್ ಆಲ್ ಇಟ್ ವಾಸ್ ಗುಡ್ ಬಟ್ I thought the songs were nice, but you could have done more. Okay? If at all you get selected, you select and next, please, Undu. Yes, sir. Okay? Definitely. Work on that. Okay? Yes. All the best. ಗೊತ್ತಾನದೆ ಒಂಜಿ ಡ್ಯಾನ್ಸ್ ರೀತಿ ಮತ್ತು ವಿಷಯ ಒಪ್ಪುಡು ಅವೇ ಜಡ್ಜಸ್ ನಕ್ಲೆ ಮಾತ್ರ ಗೊತ್ತಾದು ಆ್ಯಂಡ್ ಕೂಡ ಒಂಜಿ ಯು ಹ್ಯಾವ್ ಟು ಕ್ಲಿಯರ್ ಒನ್ ಥಿಂಗ್ ದ್ಯಾಕ್ ದೂರ ಬರ ನೀರು ಅವ್ಳು ಅರ್ಥ ಇತ್ತನ ಇದಾದ ಪಣ್ಣಗಲ ರೀಸನ್ ಕೊರೋಡಿ ಪ್ಲೀಸ್
ಸಾರಿ ಸ್ಟೇಜ್ ತೋಜೊಂದಿದ್ದು ಜಾಣಾರೆ ಕಲ್ಪ ಕ್ಯಾಮೆರಾ ಓಕೆ ಓಕೆ ಈರು ಎಡ್ಡ ಮನಸ್ಸಾರ ಅಂತ ಗೊತ್ತಿದ್ದೇನೆ ಥ್ಯಾಂಕ್ ಯು ಸೋ ಮಚ್ ಆಂಡಲ ಯಾನು ಎಡ್ಡೆಡೆ ಪನ್ನಿ ಅಂತ ಇಂಚಿ ಬಲ್ಲೆ ಅಂದೆ ಅವು ಕುದರದೆ ಓಕೆ ಓಕೆ ಚಿರಸ್ಟ್ರೀಟ್ ಒಂದು ಕ್ವಶನ್ ಗೆ ನೋಡು ಈರು ದಾಟ್ ಬರಿ ಟೆನ್ಷನ್ ಪಡ್ಚಾರ ಕರೆಕ್ಟ್ ಪೊಸಿಷನ್ ಉಳ್ಳೇರು ಎಸ್ ಬರಿ ಮೇಟ್ ಇರ್ನ ರೈಟ್ ಸೈಡ್ ಮಲ್ಲಣ್ಣ ಉಳ್ಳಿರಿ ಲೆಫ್ಟ್ ಸೈಡ್ ಇಲ್ಲಿಯಣ್ಣ ಉಳ್ಳಿರಿ ಎದುರುಡು ಮಲ್ಲ ಪಪ್ಪ ಒಲ್ಲೇರು ಒಳ್ಳೆರು ಬೈಸರ ಮಾತೆರ್ದು ಮಲ್ಲ ಅಣ್ಣ ಈರು ಸಾರಿ ಮಾತಿರೆಡ್ ಮಲ್ಲ ಅಣ್ಣ ಈರು ಈಚೆ ಎಂಕ್ ಒಂಜಿ ಇಲ್ಲಡು ಒಂಜಿ ಯಾವ ಬೋಡ ಸೀರಾ ಓಕೆ ಎರೆಗ್ಲ ಮಾಡ್ತೀನಿ ಅದೇ ಮಲ್ಲದ್ ಬಿಡ್ಲೆ ಅಂಡ್ ಇರ್ನಾಡೆ ಬರ್ಕ ಐಲ್ ಕಮ್ ಬ್ಯಾಕ್ ಟು ಯು ಇರ್ನಾಡೆ ಬರ್ಕ ಇರೆಗಿ ಒಂಜಿ ವೇದಿಕೆ ಏತ್ ಇಂಪಾರ್ಟೆಂಟ್ ಬಂದ್ ಬರೀರು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ವೇದಿಕೆ ಮಸ್ತ್ ಇಂಪಾರ್ಟೆಂಟ್ ಮಮ್ಮಿ ನಕ್ಲೆಗೆ ಪಂಡ ಇಂಪಾರ್ಟೆಂಟ್ ಉಪ್ಪುಂಡು ಆಯ್ಪಂಡ ಕಾಲೇಜ್ ಪೂರ ಆಯ್ಪಕ್ಕ ಡಾನ್ಸ್ ಮಲ್ಪನ ಒಂಚೂರು ಕಮ್ಮಿ ಆಪುಂಡು ಜೋಕ್ಲೆನ್ ತುಪ್ಪುನ ಫ್ಯಾಮಿಲಿ ಅವೇ ಬಿಸಿ ಆಪ ಬಟ್ ಇಂದೊಂದು ಅಪರ್ಚುನಿಟಿ ಇಂಕಲ್ ಯೂಸ್ ಮಲ್ಪೋಡ್ ಆಪುಂಡು ಆಯ್ಪಂಡ ಮಮ್ಮೀಸ್ ನಕ್ಲೆ ಟ್ಯಾಲೆಂಟ್ ಇಂಕಲ್ ತೋಚ್ಪಾವ್ ನಂಚು ಚಾನ್ಸ್ ಇಂಗ್ಲ ದಿಕ್ಕುತ್ತಲ್ಲ ವಾವ್ ಸೂಪರ್ ಯಾವ ಅಂಡ್ ಇದು ಒಟ್ಟು ಗಿರಗೆ ಏರ್ ಜಾಸ್ತಿ ಸಪೋರ್ಟ್ ಮಾಡ್ಬಿಡು ಇಲ್ಲಾಡಿ ಜಾಸ್ತಿ ಏರ್ ಸಪೋರ್ಟ್ ಮಾಡ್ಬೇರು ಏನ ಮಗಲ್ ಇರ್ನ ಮಗಲ್ ಮಗಲ್ ಓಕೆ ದಾದಾರ್ನ ಬುದರ್ ಸಿಮ್ರನ್ ಶೀಸ್ ನಾಟ್ ಹಿಯರ್ ಐ ಬೈಟ್ ಓಕೆ ಏರ್ಲ ಬೈಜರಿ ಇರೋ ರೀತಿ ಎಲ್ಲ ಕೊಮ್ಮೈಜರಿ ಜನ ವ್ಯಕ್ತಿ ಉಳ್ಳಾಲ ಫ್ರೆಂಡ್ಸ್ ಓಕೆ ಎನಿವೇಸ್ ನೆಕ್ಸ್ಟ್ ರೌಂಡ್ ಗೆ ಹೋಗೋಣ ಏರಕ್ಕೆ ಥ್ಯಾಂಕ್ಸ್ ಮನ್ಪರ್ ಮಲ್ಲ ಥ್ಯಾಂಕ್ಸ್ ಒಂಜಿ ಕೊರಿಯೋಗ್ರಾಫರ್ ಏನ ಮಗಲ್ ಓಕೆ ಬೇರೆ ಜಡ್ಜಸ್ ನಕ್ಲೆ ಥ್ಯಾಂಕ್ಸ್ ದಾಲೇಜಿ ಜಡ್ಜಸ್ ನಕ್ಲೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ a lot ಪೋನಾಗಿರ್ನ ಕ್ಯಾಪ್ ಬೋಲೆ ಐನಾರ್ದು ಬೋಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ a lot ಓಕೆ ಇನ್ನೊಂದು ಪ್ರದರ್ಶನ ನಿಮಗೋಸ್ಕರ ಕಾಯ್ತಾ ಇದೀವಿ ಒಂದು ವೇದಿಕೆಯಲ್ಲಿ ಬಟ್ ನೀವೊಂದು ಸ್ವಲ್ಪ ಕಾಯಬೇಕು ಏನಾದರೂ ಜ್ಯೂಸು ಅಥವಾ ಟೀ ಅದು ಇದು ಏನಾದರೂ ಕುಡಿಯೋದಕ್ಕಿದ್ರೆ ಬೇಗ ಕುಡಿದು ಮತ್ತೆ ಬನ್ನಿ ಯಾಕಂದ್ರೆ ಇನ್ನೊಂದು ಮಮ್ಮಿ ಬರ್ತಾರೆ ಇನ್ನೊಂದು ಅದ್ಭುತವಾಗಿರುವಂತಹ ಪ್ರದರ್ಶನ ನಿಮಗೋಸ್ಕರ ಕೊಡ್ತಾರೆ ಇದೆ ವೇದಿಕೆಯಲ್ಲಿ ಅಂಡ್ ದಿಸ್ ಈಸ್ ಸನ್ ಪ್ಯೂರ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 2 ಪವರ್ಡ್ ಬೈ ಗಡಿ ಡಿಟರ್ಜೆಂಟ್ ಸಿಟಡೆಲ್ ಡೆವಲಪರ್ಸ್ ಫಾರಂ ಫಿಜಾ ಮಾಲ್ ಅರುಣಾ ಮಸಾಲಾಸ್ ಇವ್ರಿಗೆಲ್ರಿಗೂ ಧನ್ಯವಾದಗಳು ನೋಡ್ತಾ ಇರಿ ನಮ್ಮ ಟಿವಿ ಅಂಡ್ ಕೀಪ್ ವೈಟಿಂಗ್ Mommy dance, dance, mommy dance, dance, mommy dance. ಸನ್ ಪ್ಯೂರ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 2 ಖಂಡಿತವಾಗ್ಲೂ ಒಂದು ವೇದಿಕೆ ಇರುವಂಥದ್ದು ಯಾಕೆ ಅಂದ್ರೆ ಮಮ್ಮಿಯಂದಿರಿಗೋಸ್ಕರ ಮಾತ್ರ ಯಾಕೆಂದ್ರೆ ನಮಗೋಸ್ಕರ ಪ್ರತಿಯೊಂದನ್ನು ಮಾಡುವಂತಹ ನಮ್ಮ ತಾಯಂದಿರು ಅವ್ರ ಕಲೆಯನ್ನ ವ್ಯಕ್ತಪಡಿಸುವಂತ ಒಂದು ವೇದಿಕೆ ನಮ್ಮ ತಾಯಿ ಅಂದ್ರೆ ನಮ್ಗೆ ಗೊತ್ತಿದೆ ನಾವು ಜಗತ್ತಿನಲ್ಲಿ ಯಾರನ್ನೇ ಬೇಕಾದರೂ ಪ್ರೀತಿ ಮಾಡ್ಬೋದು ಆದರೆ ನಮ್ಮ ತಾಯಿಯನ್ನ ನಾವು ಪ್ರೀತಿ ಮಾಡದೇ ಇದ್ರೆ ಬೇರೆ ಯಾರನ್ನು ಕೂಡ ನಿಜವಾದ ನಿಷ್ಕಲ್ಮಶ ಪ್ರೀತಿ ಮಾಡೋದಕ್ಕೆ ಸಾಧ್ಯನೇ ಇಲ್ಲ ಯಾಕೆಂದ್ರೆ ಪ್ರೀತಿ ಅನ್ನುವಂಥದ್ದು ಸ್ಟಾರ್ಟ್ ಆಗುವಂಥದ್ದು ತಾಯಿಯಿಂದ ಹಾಗಾಗಿ ಅಂತಹ ತಾಯಿಗೋಸ್ಕರ ಅರ್ಪಣೆ ಮಾಡುವಂತಹ ಡ್ಯಾನ್ಸ್ ರಿಯಾಲಿಟಿ ಶೋ ದಟ್ ಈಸ್ ಸನ್ ಪ್ಯೂರ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 2 ಸೊ ಇವಾಗ ಇನ್ನು ಮುಂದೆ ಒಂದು ವೇದಿಕೆಗೆ ಬರುವಂಥವರ ಬಗ್ಗೆ ನಾನು ಹೇಳಬೇಕು ಅಂತ ಇದ್ರೆ ಅವರ ತಂದೆ ತಾಯಿ ಈ ಒಂದು ವೇದಿಕೆಗೆ ಬಂದಾಗಿದೆ ಅವರು ಪ್ರದರ್ಶನ ಕೊಟ್ಟು ನಮ್ಮೆಲ್ಲರ ಮನಸ್ಸನ್ನ ಗೆದ್ದಾಗಿದೆ ಅವರ ಮಗಳು ಇವಾಗ ಮತ್ತೆ ಈ ಒಂದು ವೇದಿಕೆಯಲ್ಲಿ ತಮ್ಮ ಛಾಪನ್ನ ಮೂಡಿಸೋದಕ್ಕೆ ಬರ್ತಾ ಇದ್ದಾರೆ ಕುಂದರ್ ಫ್ಯಾಮಿಲಿಯ ಬಗ್ಗೆ ನಿಮ್ಗೆ ಗೊತ್ತಿರಬಹುದು ಅವರು ಕಳೆದ ಸೀಸನ್ ಅಲ್ಲಿ ಹಲವಾರು ಅತ್ಯದ್ಭುತ ಪ್ರದರ್ಶನಗಳನ್ನ ನಮಗೋಸ್ಕರ ನೀಡಿದ್ರು ಇವಾಗ ಅವರ ಮಗಳು ನೀತಾ ಪ್ರವೀಣ್ ಅವರು ಬರ್ತಾ ಇದ್ದಾರೆ ಒಂದು ಸುಂದರವಾಗಿರುವಂತಹ ಕಥಕ್ಗೆ ಬಾಲಿವುಡ್ ಟಚ್ ಅನ್ನ ಕೊಟ್ಟು ಈ ಒಂದು ವೇದಿಕೆಯಲ್ಲಿ ಮನೋರಂಜನೆ ಕೊಡೋದಕ್ಕೆ ರೆಡಿ ಆಗಿದ್ದಾರೆ ಸೊ ಜೋರಾಗಿರುವಂತ ಚಪ್ಪಾಳೆ ಕೊಡಿ ಅಂಡ್ ಪ್ಲೀಸ್ ವೆಲ್ಕಮ್ ನೀತಾ ಪ್ರವೀಣ್ ಆನ್ ದ ಸ್ಟೇಜ್ की डोली में आई झिल मिलाती जुगनू की बारात सबके होठों पे ठहरी थी आके कोई बात ढोल मंजीरे बजने लगे बड़ी डफली पर था और ठुमक ठुमक कर नाच रही थी मेरी राधा प्यारी जाने कहां से रास रचाने आया छैला गिरधारी Did
ढाई शाम रोक लई रोक लई रोक लई ढाई शाम रोक लई और चक मुख चूम लई मुख चूम लई मुख चूम लई सर से मोरी चुनरी गई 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 सर से मोरी चुनरी गई सरक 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 मोरे पिया डरता है देखो मोरा जिया हो मोरे पिया कृष्ण रास राधा के संग जमुना के तीर बाजे मृदंग कर कृष्ण रास राधा के संग करे कृष्ण रास राधा के संग करे कृष्ण रास राधा के संग अधरों पे गीत मन में उमंग कर कृष्ण रास राधा के संग करे कृष्ण रास राधा के संग करे कृष्ण रास राधा के संग सांसों में प्यास तन में तरंग कर कृष्ण रास राधा के संग करे कृष्ण रास राधा के संग करे कृष्ण रास राधा के संग इस देख देख दुनिया है दंग कर कृष्ण रास राधा के संग करे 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 कृष्ण करे कृष्ण रास राधा के संग। राधा तो यहाँ है, आपके कृष्ण कहाँ है? मेरे कृष्ण तो वहाँ है। वहाँ है, ओके, उनको भी बुलाइए। कृष्ण जी आप कहाँ हैं? जल्दी आइए ना। हई हई कृष्ण जी जल्दी आ जाइए, दर्शन दे दीजिए। ಇವ್ರನ್ನ ಯಾಕೆ ಕರೆದೆ ಅಂದ್ರೆ ನಾವು ಇಂಟ್ರೊಡಕ್ಷನ್ ಕೊಡುವಾಗ ನೀತಾ ಪ್ರವೀಣ್ ಅಂತ ಹೇಳಿದ್ವಿ. ಸೊ ನೀತಾ ಇಲ್ಲಿದ್ದಾರೆ, ಪ್ರವೀಣ್ ಕೂಡ ಬಂದಾಯ್ತು. ಈಗ ಜಡ್ಜಸ್ ಹತ್ರ ಕೇಳೋಣ ಪರ್ಫಾರ್ಮೆನ್ಸ್ ಹೇಗಾಯ್ತು ಅಂತ. ರೈಟ್, ವಿ ಸ್ಟಾರ್ಟ್ ವಿತ್ ಅರುಣ್ ಆಳ್ವಾ ಸರ್. ನೀತಾ ಮ್ಯಾಮ್ ಸಿಂಪಲ್ ಪನ್ನೋಡು ಪನ್ನಂಡ డాన్స్ మమ్మీ డాన్స్ ఫస్ట్ సీజన్ దా బాలే ಕರೆಕ್ಟ್ ಪಂಡ డాన్స్ మమ్మీ డాన్స్ ಫಸ್ಟ್ ಸೀಸನ್ ಚಿತ್ರ ಕುಂದರ್ ಎಂಕಲ್ನ ಕಂಟೆಸ್ಟೆಂಟ್ ಆದಿತ್ತೇರು. ಐ ವಿಲ್ ಕಿಲ್ ಯು ಐ ನೋ. ಈ ಸಾರಿ ಮೇರೆ ಅಂತ ಕಿಲ್ ಮಾಡ್ಬೇರ್ತು ಓಡು. ಬಟ್ ಎನಿವೇ ಸೀಸನ್ 2 ಬೈದಿರಿ ನೀತಾ ಪ್ರವೀಣ್. ಫುಲ್ ಫ್ಯಾಮಿಲಿ ಡ್ಯಾನ್ಸರ್ ಏನ जी सर अंचदाले जेना मम्मी बकयान याना जोकुल अकुले अकल लेवल डकुल अकुले आदि कोरियोग्राफर मन पे रांडयान अवे ಓಕೆ ಏತ್ ದಿನ ಪ್ರಾಕ್ಟೀಸ್ ಮಂತೊಂದುಲ್ಲ ಈ सर प्रैक्टिस ಏತ್ ದಿನ ಪಂಡ್ರೆ ಹಾರ್ಡ್ಲಿ 1 ವೀಕ್ ಹೆಂಗ್ ತಿಕ್ಕಣ ಪನ ಯಾಂಕ್ಲ ಕಮಿಟ್ಮೆಂಟ್ಸ್ ಕ್ಲಾಸಿಕಲ್ಸ್ ಡ್ಯಾನ್ಸರ್ ಇರು जी सर ಬೊಕ್ಕಂಚೇರಿ ಕ್ಲಾಸಿಕಲ್ ಒಂಜಿ ಆ ಒಂಜಿ ಯಾನ್ ಸತ್ಯ ಪನೋಡಂಡ ಯಾನ್ ಓ ಫಾರ್ಮುಲಾ ಓ ನೆಕ್ಲ ಪೋತಿ ಜಸ್ಟ್ ಸ್ಕೂಲ್ಸ್ ಮಂತೊಂದಿತ್ತೆ ಕಾಲೇಜ್ ಮಂತೊಂದಿತ್ತೆ ಬಟ್ ಆಫ್ಟರ್ ಮ್ಯಾರೇಜ್ ಏನ ಫಸ್ಟ್ ಟೈಮ್ ಯಾ ವಾ ಕ್ಲಾಸ್ ಪೋದು ಪರ್ಟಿಕ್ಯುಲರ್ ಕಲ್ತಜಿ ಮಾತ್ರ ಇನ್ನಿತ ಏನ ಜೋ ಎಫರ್ಟ್ ಉಂಡತೆ ಯಾನೊಂದು ಫಾರ್ಮುಲಾ ಕೊರಲಿ ಪನ್ಪಿನ ಒಂಜಿ ಕಾನ್ಫಿಡೆನ್ಸ್ ಎನ್ನ ಕೊರಿಯೋಗ್ರಾಫರ್ ಸಪ್ನ ಪನ್ಪಿನಾರು ಅರಡೆತ್ತು ಯಾಂದಾಲ ಪಾತಿರೆ ಪೋತುಜಿ ಆರೆ ಮೇಡಮ್ ಇರೇಂದು ಮನ್ಪೋಲಿ ಎರಡು ಆಪುನ್ ಪನ್ಪಿನ ಕಾನ್ಫಿಡೆನ್ಸ್ ಆರ್ ಸೊ ಏನ ಎಫರ್ಟ್ ಇಂತ ಉಂಡು ಯಾಂದು ಫಸ್ಟ್ ಸಪ್ನ ಲೆಪ್ಲೆಗ ಎಸ್ ಸಪ್ನ ಮ್ಯಾಮ್ ಪ್ಲೀಸ್ ಕಮ್ ಅರುಣ್ ಸರ್ ಹೆಂಗ್ ಕರೆಕ್ಟ್ ನೆನಪುಂಡು ಆಡಿಷನ್ ಬರ್ನಾಗ ಇರ್ ಬಂದಿದ್ದಾರೆ. ಎಕ್ಸ್ಪ್ರೆಷನ್ ಸೂಪರ್ಬ್, ಪಾಡು ಪರ್ಫಾರ್ಮೆನ್ಸ್, ಬಟ್ ಫುಟ್ ವರ್ಕ್ ಒಂಚೂರು ವೀಕ್ ಉಂಡು. ಪನ್ನೆ ಹೆಂಗ್ ಎಕ್ಸಾಕ್ಟ್ಲಿ ನೆನಪುಂಡು. ಇನಿ ಹೌ ಇಸ್ ಇಟ್ ಕಾಂಟ್ರಡಿಕ್ಟೆಡ್? ಫಸ್ಟ್ ಹೆಂಗ್ ಕೊರಿಯೋಗ್ರಾಫರ್ ಲೆಪ್ಪಗ ಸಪ್ನಾ ಪ್ಲೀಸ್. ಮೇರೊಂಜಿ ಕೊರಿಯೋಗ್ರಾಫರ್ ಈ ವೇದಿಕೆದ ಮಿತ್ತು ಬೇತೆ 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 ಶೋ ಐತಲ್ಲ, ಕೊರಿಯೋಗ್ರಾಫರ್ ಒಂಜಿ ಕಾನ್ಸ್ಟೆಂಟ್ ಇಪ್ಪನ್ ಮೇರುಲ್ಲೇರ್. ವೆಲ್ಕಮ್ ಅಗೇನ್ ಟು ಸನ್ ಪ್ಯೂರ್ డాన్స్ ಮಮ್ಮಿ డాన్స్ ಸೀಸನ್ 2 ಸಪ್ನಾ. ಎಸ್, ಓವರ್ ಟು ಯು. ಸಪ್ನಾ ಇರೆಗೆ ಎಂಚ ಬೇರೆ ಕಲ್ಪೋಲಿ ವಾರ ರೀತಿ ರಿಸ್ಕ್ ಇದೆ ತೊಂದರೆ ಒಂದ್ಸಲ ಪಲ್ಲೆ ವಾಟ್ ಟೈಪ್ ಅಂದ್ರೆ ಆಕ್ಚುಲಿ ಯಾರನ್ನ ಮಮ್ಮಿನ డాన్స్ ಯಾನ್ ಲಾಸ್ಟ್ ಟೈಮ್ ತೂದಿತ್ತೆ. ಓಕೆ ಸೊ मेरे क्लावे मम्मी पंड मम्मी डांस मंते पंड मगले गोंते यारना टच उಪ್ಪುನುಂದೆ ಒಂತೆ ಇತ್ತಂಡ ಐಡಿಯಾ ಟಚ್ ಉಪ್ಪುಂಡು ಆಂಡ ಮೇರನ weight ಗೆ ಮೇರನ ತೂನಗ ಒಂಜಿ ಡ್ಯಾನ್ಸ್ ಮನ್ಪೌಲಿ ಇಂದ್ರೆಗೆ ಬತ್ತಿತ್ತಂಡ
ಆಕ್ಚುಲಿ ನಾನು ಆಡಿಷನ್ ದ ಟೈಮ್ ದ ತೂದಿತ್ತಿಜಿ ಪಂಡ ಆರೇ ಆದ ಕೊರಿಯೋಗ್ರಫಿ ಮಂದಿತ್ತರ್ಗೆ ಸೊ ಅರಡ ಯಾನು ಕೇಂಡೆ ಅವು ಡಾನ್ಸ್ ಮಂತ್ ತೋಷ್ಪಾಲೆ ಪಂಡದು ಸೊ ಆಡಿಷನ್ ಮನ್ಪುನಾಗ ಆರ್ ಸ್ಟಾರ್ಟಿಂಗ್ ಒಂಜಿ ಲಾವಣಿದ ಓವ ಮ್ಯೂಸಿಕ್ ಮಂತದ ಬೊಕ್ಕ ಲಾಸ್ಟ್ ಟಪಾನ್ ಗುಚ್ಚಿ ಕೊರ್ದಿತ್ತಾರೆ ಸೊ ಐಕ್ ಯಾನ್ ಪಂಡೆ ಆರ್ ಅವು ಯೂಸ್ ಮಂದಿತ್ತಿನ ಟೆಕ್ನಿಕ್ ಒಂತೆ ಪ್ರಾಬ್ಲಮ್ ಉಂಟೆ ಪಂಡ ಅರೆಗ್ ಟಪಾನ್ ಗುಚ್ಚಿ ಒಂತೆ ಹೆವಿ ಆಪುಂಡು ಅರೆಗ್ ಸ್ಟ್ರೆಂತ್ ತಿಕ್ಕಂದು ಪಂಡದು ಈ ಸ್ಟೈಲ್ ಯಾನು ಕೊರಿಯ ಒಂತೆ ಫ್ಲೋಯಿ ಟೈಪ್ ಬತ್ತದು ಒಂತೆ ಪಂಡ ಫಸ್ಟ್ ರೌಂಡ್ ಎಂಕುಲು ಆಡಿಷನ್ ರೌಂಡ್ ಯಾನ್ ಮ್ಯಾಮ್ಲ ಕೊಲ್ದು ಸಿಲೆಕ್ಟ್ ಮನ್ಪುನಾಗ ಸೌಜನ್ಯಡ ಕೇಂಡ ಸಿಲೆಕ್ಟ್ ಮನ್ಪುನ ಬುರ್ಚ ಪಂಡ ದಯಪಂಡ ಯಾನ್ ಕೆಲವು ವಿಷಯ ಸೌಜನ್ಯಡ ಪಂಡೆ ಇಂಚ ಅಂತ ಬಟ್ ಎಂಕುಲು ಸಿಲೆಕ್ಟ್ ಮಂತಿನೆಕ್ ಇನ್ನಿತರ ಪರ್ಫಾರ್ಮೆನ್ಸ್ ತೂನಾಗ ಇಟ್ಸ್ ಗುಡ್ ವಾವ್ ಸೊ ನಾಟ್ ಬ್ಯಾಡ್ ಚಾಯ್ಸ್ ಆಕೆಲ್ನ ಜಡ್ಜಸ್ ನ ಜಡ್ಜ್ಮೆಂಟ್ ರಾಂಗ್ ಆಯಿ ಚಿನ್ ಪನ್ನೊಂದುಲ್ಲೆ ಸರ್ ಎನ್ನೊಂಜಿ ಏನಪ್ಪ ನಾಗ ನಮ್ಮ ಓಲ ವೆಯ್ಟ್ ಮನ್ಪಿನಕ್ಲೆ ವೆಯ್ಟ್ ದ ಓರವುಲೇರ್ ಮೇರಡ ಆಪುಜಿ ಅಂಚ ನಮ್ಮ ಏಪಲ್ ಅಂತ ಅನ್ಪಲಿ ಸರ್ ಹೆಂಗ್ ಮಸ್ತ್ ಬಂಗ ಆತನ ಏನಪ್ಪ ನಾಗ ಯಾನ್ ಕಾಸ್ಟ್ಯೂಮ್ ಪೋಂಡಲ್ಲ ಸರ್ ಯಾನ್ ಓ ಕಾಸ್ಟ್ಯೂಮ್ ಪನ್ಪುಜಿ ಯಾನು ಒಡಿ ಯಾನ್ ಬಾಡಿಗೆ ಪೋಂಡಲ್ಲ ಸರ್ ಮೇರ ನಲ್ಪುನು ಪಂಡದ ಹೆಂಗ ಆತು ಫೀಲಿಂಗ್ ಅವನು ಅಂಡಕ್ಲೆ ಇನಿ ಎರೆಗ್ಲ ಅವಡು ಇನಿ ಎನ್ನ ಏನ ಪಣ್ಣ ಯಾನ್ ಇಂಚನೆ ಎಂಡ ಆಪುಂಡು ನಿಕಲ್ ಓತಿಯಂ ಕೊರ್ಪಿರವ ಯಾನ್ ಮಂತ್ ತೋಜಾವೆ ಸರ್ నువ్వు ఎన్న కాన్ఫిడెన్స్ ಆ ಧೈರ್ಯ ಉಂಡತೆ ಆ ಕಾನ್ಫಿಡೆನ್ಸ್ ಎಸ್ ಸರ್ ಎಂಕ್ ಇರ್ಡ ಈ ಕಮೆಂಟ್ಸ್ ತಿಕ್ಕೋಡು ಪಣ್ಣದ ಯಾನ್ ಮಸ್ತ್ ಸಾಧನೆ ಬಂದೆ ಸರ್ ಈ ಲೆವೆಲ್ ದಯಪಣ್ಣ ಯಾನ್ ಇರ್ನ ಫೇವರೇಟ್ ಸರ್ ಥ್ಯಾಂಕ್ ಯು ಸತ್ಯವಂತೆ ಸರ್ ಆರ್ ಫುಲ್ ಶ್ಯೂರ್ ಆವೊಂದುಲೆರಿದು ಓಕೆ ಇರ್ನ ಕೊರಿಯೋಗ್ರಫಿ ಅಂದು ಎಡ್ಡೆ ಸೂಪರ್ ಮಂತೇರು ಆಂಡ ಕೊರಿಯೋಗ್ರಫಿ ಮಂತಿನಡದಲ್ಲ ಎಂಕ ಒಂದಿತ್ತುಂಡು ಈರು ದುಂಬೋಲನ ಕ್ಲಾಸಿಕಲ್ ಕಲ್ತಿತ್ತಾರ ಅಂದ್ ಯಾನ್ ಪಂಡೆ ಕ್ಲಾಸಿಕಲ್ ಮೂವ್ಮೆಂಟ್ ಒಂಜಿ ಆತ್ ಶೋಕು ಆತ್ ಕ್ಲೀನ್ ಆತ್ ನೀಟ್ ಮಂತ ಒಂದಿತ್ತಾರೆ ದಯಮಾಡ ಪ್ರತಿ ಒಂಜಿಲ ಇಂಜ ತೂದು ಟಕ್ನಗ ಅವು ಲುಕ್ ಅವು ಒಂಜಿ ಕ್ಲಾಸಿಕಲ್ ಡ್ಯಾನ್ಸರ್ ನಕ್ಲೆಗೆ ಮಾತ್ರ ಬರ್ಪಿನ ಅವಳು ಆತ್ ಟ್ರೈನ್ ಆದಿತ್ತಿನಕ್ಲೆಗೆ ಸೊ ಟಿವಿಡೆ ತೂಯಿನಿ ಸರ್ ಪ್ಲಸ್ ಏನ ಮಮ್ಮಿ ಒಂತೆ जो लास्ट टाइम यान बरोंदित्ते सर अप्पगारना ಒಂಚೂರು ಚೂರು ಅರ್ನಲ ಯಾನ ಪನೋಡ ಆಪುಂತ ದಿನಾಟ್ ಅರ್ನಲ ಒಂಜಿ ಯಾನ ಟಿಪ್ಸ್ ಗೆತೊಂದು ದುಂಬ ಇದೆ ಎನ್ನ ಹಸ್ಬೆಂಡ್ ಎನ್ನ ಕೊರಿಯೋಗ್ರಾಫರ್ ಸರ್ ಅರುಣ್ ಸರ್ ಇತ್ತಿನ ಮೂಜನಲ್ಲ ಎನ್ನ ಕಣ್ಣಲ ಇಟ್ಸ್ ಬಿಕಮ್ ಮಾಯ್ಸ್ಟ್ ಅಂಡ್ ಖುಷಿ ಟಾವೊಂದುಂಡು ಬಿಕಾಸ್ ಇಟ್ ವಾಸ್ ಅ ಬ್ರಿಲಿಯಂಟ್ ಪರ್ಫಾರ್ಮೆನ್ಸ್ ಆ ರವೆ ಪನ್ಪುನು ವೇಟ್ ಇಸ್ ನಾಟ್ ಹರ್ ವೀಕ್ನೆಸ್ ಅವನ್ ಸ್ಟ್ರೆಂತ್ ದೆತ್ತೊಂದು ನಿಖಿಲ್ ಓವೇ ಚಾಲೆಂಜ್ ಕೊರಂಡಲ್ಲ ಅವನ್ ಮಲ್ಪೆ ಪಂದು ಆ ಚಾಲೆಂಜ್ ಆಕ್ಸೆಪ್ಟ್ ಮಲ್ತೊಂದುಲ್ಲೇರು ದಟ್ ಇಸ್ ಲೈಕ್ ರಿಯಲಿ ಟಚಿಂಗ್ ಅತ್ತ ಎಂಕ್ಲ ಖುಷಿ ಆವೊಂದುಂಡು ದಯಪಂಡ ಯಾನ್ ಆಡಿಷನ್ ದ ಟೈಮ್ ಪಂಡೈತೆ ಸೊ ಈ ರೀತಿ ಇತ್ತಿನೇಡ್ ದಾತ್ರ ಪಂಡ ಇರೆಗ್ ಮನ್ಪೊಲಿ ಎಂಡ ವೆಯ್ಟ್ ಮಲ್ಲ ವಿಷಯ ಪಂಡದ ಈರು ಆ ಮೈಂಡ್ ಉಳ್ಳಾರತ್ತೆ ಸೊ ಒಂದು ಹೆಲ್ಪ್ ಆಪಿನಿ ಕೊರಿಯೋಗ್ರಾಫರ್ಗೆ ಪಂಡ ಈರು ಆ ಟೈಪ್ ಇತ್ತರ್ನಾಡ ಇರನಿ ವಾಟ್ ಡ್ಯಾನ್ಸ್ಲ ಮನ್ಪೋಲು ಒಂಜಿ ಕೊರಿಯೋಗ್ರಾಫರ್ಗೆ ಆಂಡ ಸಪ್ನನ ವಿಷಯ ಯಾನ್ ದುಂಬುದತ್ತು ಲಾಸ್ಟ್ ಟೈಮ್ ಸೀಸನ್ಲ ತೂತೆ ಬಟ್ ಈ ರಿಸ್ಕ್ ದೆತ್ತೋದಿನ ನೆಟ್ ಸಪ್ನ ಸೂಪರ್ ಸೊ ಮ್ಯಾಮ್ ಇರ್ನ ಪರ್ಫಾರ್ಮೆನ್ಸ್ ವಿಷಯ ಪನ್ನಾಗ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಎನರ್ಜಿ ಲೆವೆಲ್ ಇರು ಈ ವೆಯ್ಟ್ ಪತ್ತೊಂದಲ್ಲ ಥ್ಯಾಂಕ್ ಯು ಸರ್ ಸೂಪರ್ ಇಟ್ಸ್ ಬಜುಕಾ ಪರ್ಫಾರ್ಮೆನ್ಸ್ ವಾವ್ ಥ್ಯಾಂಕ್ ಯು ಸರ್ ಸೂಪರ್ ಬಜೂಕಾ ಪರ್ಫಾರ್ಮೆನ್ಸ್ ಸಿಕ್ಕದಾಂಡ್ ಎಲ್ಟನ್ ಈ ರಂಗಭೂಮಿ ಪನ್ಪೇರು ಇಟ್ಸ್ ಅ ಸ್ಟೇಜ್ ಈ ಸ್ಟೇಜ್ ಇಡ್ ದಾದಾಪುರ ಆಪುಂಡು ತೆಲ್ಪ ನಲ್ಪ ಬುಲ್ಪ ಆಂಡ ಇನಿ ಎನ್ನ ಒಟ್ಟಿಗಿತ್ತಿನ ಮೂಜನಲ್ಲ ಯಾನ್ಲ ಎನ್ನ ಕನ್ನಡ ಇಟ್ಸ್ ಬಿಕಮ್ ಮಾಯ್ಸ್ಟ್ ಬಟ್ ದ ರೀಸನ್ ಇಸ್ ಪಾಸಿಟಿವ್ ಬಾರಿ ಖುಷಿ ಆವೊಂದುಂಡು ಸೊ ಹೌ ಡಿಡ್ ಯು ಫೀಲ್ ಅವರ್ ಮಾಮ್ ಹ್ಯಾಸ್ ಡನ್ Hi Neeta. Hello sir. Neeta. Yes sir. You know, you have completely proved. Yes. Ir prove Mantadar. This is the best example for A, B, C, D. Anybody can dance. Thank you sir. Wow. Okay? And Superb. Nanonjida Panodanda, I would really, really, really love to call you from now as a dancing Bharti. Thank you sir. It's my great pleasure. Okay? And secondly, ir enchina pramadada right from the beginning till the end, you had that ease panperade. Yes sir. Ease in your body, ease in your lines, ease in your hands when you dance. It was clearly superb. See, I didn't even know yan endiji yan satya banpe yan endiji irancha naliporandu
but you, you sir. you went above my expectations. Wow. Thank you, sir. Seriously era wa thali itis balance mantra dance mantra ta, I was like really, Because of some floor, sir. that's okay, that's da oh maafi Yes, sir. tension ije. Thank you, sir. okay itta ir pandara ir ಓಲ ಕಾನ್ಸೆಪ್ಟ್ ಕೊರ್ಲೆ ಒಂದು ಕೊರ್ಲೆ ಯಾವ ಕೊರ್ಲೆ ಮಲ್ಪರ Yes, sir. ಎನ್ನೊಟ್ಟಿಗೆ ಡಾನ್ಸ್ ಅಂತ Sure, sir. Wow. What more? Come on, Ajay. Yes. Yes. सुर्ख वाला सोज वाला फैज वाला लव होता है जो लव से ज्यादा वैसे वाला लव इश्क वाला लव हुआ जो दर्द भी तो हमको आज कुछ ज्यादा हुआ इश्क वाला लव ये क्या हुआ है क्या खबर यही पता है ज्यादा हुआ इश्क वाला लव अगर ये उसको भी हुआ है फिर भी मुझको ज्यादा हुआ Brilliant. Thank you so much. Thank you. Wow, that was magical created on the stage. Yes, going back to our gorgeous lady, Shirishri Anchan, Enchandu, Neeta Hi. Praveen performance. So it was a nice and graceful performance. And now jo thalida mitir maltarate, it was really beautiful because it's really difficult actually on malpare. And Enchala Uplay are looking really pretty with the costume. Okay? Thank you, ma'am. And I would love to see you in the next level. Thank you. And a full dhamaka for your effort and courage. Thank you, ma'am. Thank you and all the best. Thank you. Thank you so much. Okay, Krishna ಮಿತ್ತ ಡಾನ್ಸ್ ಮಾಡ್ತಾರೆ, ಈರ್ನ ಕೃಷ್ಣ ಇರ್ನ ಸೈಡ್ ಇಡಲೇರಿ, ಎಂಕಲ್ನ ಕೃಷ್ಣ ಅಲ್ಪಾಡ್ದೆ ಬತ್ತದ ಈರ್ನೊಟ್ಟಿಗೆ ಡಾನ್ಸ್ ಮಾಡ್ತಾರೆ. What more can you expect? All the very best and hope to see you in the next round. ವೀಕ್ಷಕರೇ, ತಾಯಂದಿರಿಗಾಗಿ ಮಾಡಿದಂತ ಈ ವೇದಿಕೆ ಸನ್ ಪ್ಯೂರ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 2. ಇಲ್ಲಿ ನಗು ಇದೆ, ಅಳು ಇದೆ, ಗೌಜಿ ಗಮ್ಮತ್ತಿದೆ, ಫುಲ್ ಆನ್ ಮಸ್ತಿ ಇದೆ, ಟೋಟಲ್ ಎಂಟರ್ಟೈನ್ಮೆಂಟ್ ಕೂಡ ಇದೆ. ಇದೆಲ್ಲ ನೋಡಬೇಕಾದ್ರೆ ನಿಮ್ಮ ಭೇಟಿ ಮುಂದಿನ ಸಂಚಿಕೆಯಲ್ಲಿ. ಸೊ ಕೀಪ್ ಟ್ಯೂನ್ಡ್ ಆನ್ ನಮ್ಮ ಟಿವಿ ಅಂಡ್ ವೇಟ್ ಫಾರ್ our program Sun Pure Dance Mummy Dance Season 2. dance mommy dance dance mommy dance dance mommy dance